ಹಲೋ ಮಾತೆರಿಗಳ ನಮಸ್ಕಾರ. ಮಾತೆರ್ಲ ಎಂಚೊಲ್ಲರು ಇಂಥ ವಿಡಿಯೋಡು ನಮ್ಮ ಬಬ್ಬರಿಯ ದೈವದ ಮೂಲ ಚರಿತ್ರೆದಾದ ಪಂದು ತೆರಿಯುನ್ಗ. ಆಂಡ ಈ ದೈವದ ಕತೆ ಚೂರು ಅಸ್ಪಷ್ಟ, ರಡ್ಡು ಬೇತೆ ಬೇತೆನೆ ಕತೆ ಉಂಡು ಪಂಡಲ ತಪ್ಪಾವಂದು ಕತೆನ ತೆರಿಪವನಿಡ್ದು ದುಂಬು ನಿಖಲು ತುಳುವೆರೆ ಚಾವಡಿ ಚಾನಲ್ಗೆ ಫಸ್ಟ್ ಟೈಮ್ ವಿಸಿಟ್ ಕೊರ್ಪುನಿ. ಆಂಡ ವಿಡಿಯೋಗು ಒಂಜಿ ಲೈಕ್ ಕೊರ್ಲೆ, ಅಂಚನೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತು ಸಪೋರ್ಟ್ ಕೊರ್ಲೆ. ಯಾನು ಸುರುಕೆ ಪನ್ನಲೆಕ ಬಾಬ್ರಾಯ ದೈವದ ಮೂಲ ಚರಿತ್ರೆ ಒವೊಂದು ನಮಕ್ ಸರಿಯಾದ ಪಂಡ್ರೆ ಸಾಧ್ಯ ಇಜ್ಜಿ. ಜನಕಲ್ನ ಅಭಿಪ್ರಾಯ ಬೇತೆ ಬೇತೆನೆ ಇಪ್ಪುಂಡು. ಆಂಡಲ ಜನಕಲ್ನ ನಟ್ಟು ಇಪ್ಪುನ ರಡ್ಡು ವಿಧದ ಕತೆನ ಈ ವಿಡಿಯೋಡು ಯಾನು ಇನ್ಕ್ಲೂಡ್ ಮಂತದೆ. ಸುರುಕು ಬಾಬ್ರಾಯ ದೈವ ಪನ್ಪುನವು ಬ್ಯಾರಿ ಮೂಲ ಪನ್ಪುನ ಕತೆನ ನಮ್ಮ ತೆರಿಯುನ್ಗ. ಈ ಕತೆ ಸಮುದ್ರ ತೀರಡು ಶುರು ಆಪುಂಡು. ತೀರಡೊಂಜಿ ಅಂಗಡಿ. ಈ ಅಂಗಡಿಡು ಮುಂಚಿ ಉಪ್ಪು ಬೆಲ್ಲ ಮಾರೊಂದಿತ್ತಿನ ಸೂಲಿಕಲ್ಲ ಮುರಾವ ಬ್ಯಾರಿ. ಔದಾದನ ಮುರವ ಬ್ಯಾರಿನ ದುರಾದೃಷ್ಟ. ಕಡಲ ತೀರಡು ಗಂಗಮ್ಮ ಉಗ್ರವಾದ ನೆರೆ ಬತ್ತದ ಬ್ಯಾರಿನ ಅಂಗಡಿ ಸಂಪೂರ್ಣವಾದ ನಾಶ ಆಪುಂಡು. ಈ ಅಂಗಡಿನೇ ನಂಬಿನ ಬ್ಯಾರಿಗೆ ನನದುಂಬು ಗಾಂಡಲ ಯಾನು ಜೀವನ ನಡಪೋಡಾಂಡ ಇಂಕೊಂಜಿ ಸರೀತ ವ್ಯಾಪಾರ ಪದ್ಧತಿ ಆವೋಡು ಪಂಡದು ಎನ್ನಿದು ಸಮುದ್ರಡು ಪ್ರಯಾಣ ಮಲ್ತದು ಬುಕ್ಕ ವಸ್ತುಲಿನ ಮಾರ್ದು ಕಾಸು ಮಲ್ಪುಗ ಪಂದು ಎನ್ವೆ. ಅಂಚಾದ ಬ್ಯಾರಿ ಮೆಕ್ಕ ಬೊಕ ಮಲಯಾಗ ವ್ಯಾಪಾರಗೋಸ್ಕರ ಪೋಪಿ. ಅವಳು ಮಲಯಾಡ್ ಬ್ಯಾರಿಗೆ 7 ರತ್ನ ವ್ಯಾಪಾರ ಮಲ್ಪುನಂಚಿನ ಜೈನ ಸಹೋದರರು ತಿಕ್ಕುವೇರು. ಮುರವ ಬ್ಯಾರಿ ಆರ್ನ ಸರಕ್ಕನು ಪೂರ ಈ 7 ಜನ ಜೈನರಿಗ ಮಾರಾಟ ಮಲ್ಪುಗ ಪಂದು ಆಲೋಚನೆ ಮಲ್ಪುರಿ. ಆಂಡ ಈ 7 ಜನ ಜೈನರಿಗ್ಲ ಜೀವನದ ನೆಮ್ಮದಿ ಇಜ್ಜಂದೆ ಅಕ್ಲಿಗೆ ಜೀವನನೇ ಬೇಸತ್ತು ಪೋದು ಇತ್ತುಂಡು. ಅಕ್ಲಿಗೆ ಬ್ಯಾರಿನ ಉಪ್ಪಾವಡು ಬೆಲ್ಲಾವಡು ಅತು ಮುಂಚಿ ಆವಡು ದೆಪ್ಪುನಂಚಿನ ಮನಸ್ಥಿತಿ ಇಜ್ಜಾಂಡು. ಮುರವ ಬ್ಯಾರಿ ಅಕುಲ್ನ ಕಷ್ಟನು ತೂದು 7 ಜನ ಜೈನ ಸಹೋದರರೆಲ್ಲ ಕೇಂವಿ ನಿಕ್ಲ ಸಮಸ್ಯೆದಾದ ಪಂದು ಎಂಡ ಪನೊಲಿಯ ಎಂಕ್ ಆಪುನ ಸಹಾಯನ ಯಾನು ಮಲ್ಪ ಪಂದು ಕೇನುನ್ವೇರು. ಅತನಗ 7 ಜನ ಜೈನ ಸಹೋದರರೆಲ್ಲ ಅಕಲ್ನ ಕತೆನ ಪನ್ಪೆರು. ಅಕ್ಲೆಗೊಂಜಿ ಪ್ರೀತಿದ ಮೆಗ್ದಿ ಮುತ್ತು ಶೆಟ್ಟಿ ಪಂದು ಅಲೆಗೆ 24 ಸಲ ಮದಿಮೆ ಆತಂಡು. ಆಂಡ ಹಾಲ್ನ ಪೂರಾ ಕಂಡಲ್ನಕ್ಲ ಮದಿಮೆದ ದಿನ ತಾನೇ ಪರಲೋಕಗ ಸಂದ್ವೇರು. ಬೊಲ್ಪುಗು ಮದಿಮೆ ಆಂಡ ರಾತ್ರಿ ಆನಗ ಆಲ್ನ ಕಂಡನ್ ನಕ್ಲು ತೀರ್ದು ಪೋಪೇರು. ಐಕೋಸ್ಕರ ಈ 7 ಜನಲ ಆಲ್ನ ಜೀವನದ ಬಗ್ಗೆ ಎನ್ನಿದು ಚಿಂತಿತರಾದ ಇತ್ತೇರು. ಅಪಗ ಮುರಬ್ಯಾರಿ ಪನ್ಪೇರು ಯಾನು ಈ ಸಮಸ್ಯೆಗೆ ಪರಿಹಾರ ಕೊರ್ಂಡ ನಿಖಲು ಎಂಕ್ ದಾತ ಕೊರ್ಪರ್ ಪಂದು ಕೇನ್ವೇರು. ಅಪಗ ಜೈನರು ಪನ್ಪೇರು ಆಸ್ತಿದ ಅರ್ಧ ಪಾಲು ಅಂಚೆನೆ ವ್ಯಾಪಾರದ ಅರ್ಧ ಪಾಲನು ಹಿರೇಗು ಕೊರ್ಪ ಪಂದು ಪನ್ಪೇರು. ಆಂಡ ಮುರಬ್ಯಾರಿ ಪನ್ಪೇರು ಎಂಕ್ ಅವೋಲ ಬೋರ್ಚಿ ನಿಖಲ್ನ ಸಹೋದರಿನ ಎಂಕ್ ಮದಿಮೆ ಮಲ್ತು ಕೊರ್ಪುಲೆಕ ಕೇನೊನ್ವೇರು. ಅಪಗ ಜೈನ ಸಹೋದರರು ಸುರುಕು ಒಪ್ಪುಜೇರು ಆಂಡಲ ಅಂತಿಮವಾದ ಮದಿಮೆ ಮಲ್ತು ಕೊರ್ಪ ಪಂದು ಒತ್ತೊನ್ವೇರು. ಅಪಗ ಮುರಬ್ಯಾರಿ ಪನ್ಪೇರು ಮದಿಮೆಡ್ತು ದುಂಬು ನಿಖಲುವಂತೆ ಅರಿತ ಪೊಡಿ ಅಂಚೆನೆ ಬೊಲ್ದು ಕುಂಟುನು ರೆಡಿ ಮಲ್ತು ದೀಲೆ ಯಾನು ಮೆಕ್ಕಗ ಪೋದು ಬರ್ಪೆ ಪಂದು ಆರು ಮೆಕ್ಕಗ ಪೋಪೇರು. ಅವಳು ಆರು ಪ್ರಾರ್ಥನೆ ಮಲ್ತೊನ್ವೇರು. ಎನ್ನ ವಧುನು ಈಡೆಗ ಕನತದು ಬೋಳ್ಯ ಬೇಬಿ ಪಾತಿಮ ಪಂದು ಪುದರ್ ದೀಪೆ ಅಂಚೆನೆ ತುಪ್ಪ ಅನ್ನ ಪ್ರಸಾದರ ಮೂಲು ಸ್ವೀಕಾರ ಮಲ್ಪೆ ಪಂದು ಕೇನೊನ್ವೇರು. ಐರ್ಬುಕ್ಕ ಬ್ಯಾರಿ ಮೆಕ್ಕಾರ್ದು ಮಲಯಾಗ ಬರ್ಪೇರು. ಅವಳು ಜೈನ ಸಹೋದರರು ಆರು ಪನ್ನಲೆಕ್ಕನೆ ಬೊಲ್ದು ಕುಂಟು ಅಂಚೆನೆ ಅರಿತ ಪೊಡಿನ ರೆಡಿ ಮಲ್ತದು ದೀದಿ ಇಪ್ಪೇರು. ಈ ಅರಿತ ಪೊಡಿಟು ಒಂಜಿ ಮಾನವನ ಆಕೃತಿನ ಮಲ್ತದು ಬ್ಯಾರಿ ಐಕ ಕುಂಟುನು ಪೂರ ಸುತ್ತುದು ಐನು ಮುತ್ತು ಶೆಟ್ಟಿ ಜೆಪ್ಪುನಂಚಿನ ಜಾಗೆಡು ಮಾನವ ಜೆತ್ತಲೆಕ ಐನ್ ಜೆಪ್ಡವೇರು. ಆರ ಒಂಜಿ ಕುಡುಗೋಲ್ನು ಪತೊಂದು ರೂಮದ ಸೈಡ್ ಇಡ್ಪೋದು ಉಂತ್ವೇರು. ಪಂಡ ದೆಂಗಿದು ಕುಲ್ವೇರು. ಮಧ್ಯರಾತ್ರಿ ಆಂಡ್ ಆತನಗ ಮುತ್ತು ಶೆಟ್ಟಿನ ಮುಂಡರ್ದು ಒಂಜಿ ಬೊಲ್ದುದ ಉಚ್ಚು ಬರ್ಪುಂಡು. ಬೊಲ್ದು ಶಂಕಮಾಲೆ ಪಿದೈ ಬತ್ತದು ಕೈತಲೆ ಇತ್ತಿನ ಆರಿತ ಪೊಡಿತ ಮಾನವ ಆಕೃತಿಗ್ ಕೊಡಪುಂಡು. ಆತನಗ ಇಂದಿನ ತೂಯಿನ ಮುರವ ಬ್ಯಾರಿ ಆ ಉಚ್ಚುನು ಕುಡುಗೋಲುಡು ಆಕದು ಕೆರ್ಪೇರು. ಬೊಕ್ಕ ಸಹೋದರನೆಲೆತ್ತದ ಪನ್ಪೇರು ತುಳು ಸಂಸ್ಕೃತಿ ಲೆಕ್ಕನೆ ನಿಕ್ಲು ಸಂಸ್ಕಾರ ಮನ್ಪುಲೆ ಪಂದು. ಇತ್ತೆ ಮುರವ ಬ್ಯಾರಿ ಪನ್ಪೇರು ಯಾನು ಮದಿಮೆಗೆ ಸಿದ್ಧ ಪಂದು. ಜೈನ ಸಹೋದರರು ಸುರುಕು ಚೂರು ಇಂಜರಿವೇರು. ಆಂಡಲ ಅಕಲು ಕೊರ್ನ ಪಾತೆರನು ಒರಿಪಾವೇರು. ಮದಿಮೆಲ ಆಂಡ್ ಬ್ಯಾರಿ ಕೊರ್ನ ಪಾತೆರ ಲೆಕ್ಕನೆ ಮೆಕ್ಕಗು ಪೋದು ಒಡಿದಿಗೆ ಪಾತಿಮಾಂದು ಪುದರ್ಲ ದೀಪೇರು. ಪಾತಿಮಾ ಗರ್ಭವತಿ ಆಪಲು 7 ತಿಂಗಳು ಬರ್ತಿ ಆಂಡ್ ಬಾಲೆ ಬಂಜಿದುಲೈಡ ಅಪಗ ಕೇನುಡು ಯಾನು ಎಂಚ ಬರೋಡು ಪಿದಾಯಿಂದು. ಅಪಗ ಬ್ಯಾರಿ ಪನ್ಪೇರು ದೇವೇರು ಕೊರ್ನ ಸಾದಿಡಿ ಬಲ ಪಂದು. ಆಂಡ ಬಾಲೆ ಅಮ್ಮನ ಎಡಭಾಗದ ಎದಿನ ಸೀಳಿದು ಪಿದೈ ಬರ್ಪುಂಡು. ಬಾಲೆ ತೂಯಿರೆ ಅಪಗನೆ ಮಸ್ತ್ ದೇವೇರ್ನ ಚಿನ್ನದೊಟ್ಟಿಗೆ ಪುಟ್ಟುದಿತ್ತುಂಡು. ಪುಟ್ಟಿನ ಪಗನೆ ಅಂಬೇಗಾಲ ದೀಪುನಾತ್ ಮಲ್ಲ ಬಾಲೆ ಆದ ಪುಟ್ಟುದಿತ್ತುಂಡು.
ಬ್ಯಾರಿ ಬಾಲೆಗ್ ಬಬ್ಬಾ ಪಂದ್ ಮೆಕ್ಕದ ಮಸೀದಿಡ್ ಪುದರ್ಲಾ ದೀಪೇರು. ಆಯನ ಜನ್ಮರಹಸ್ಯನ್ ಅಂಚನೆ ಮುಚ್ಚಿದ ದೀಪೇರು. ಆಂಡ ಆನ ಬೆಳವಣಿಗೆ ಆಯ್ಲಕನೆ ಆಯನ್ ತೂದು ಕೆಲವು ಮೂಲ ಗೊತ್ತಿಜ್ಜಂದನಕ್ಲು ಆಯನ ಮಕ್ಕಳ ಮನ್ಪೇರು ಶುರು ಮನ್ಪೇರು. ಅಪಗ ಬಬ್ಬ ಪೊಪ್ಪಡಕ್ಕೇನ್ವೆ ಎನ್ನ ಜನ್ಮರಹಸ್ಯನ ಪನ್ಪುಲೆಕ ಅಪಗ ಮುರೋಬ್ಯಾರಿ ಪೂರಾ ಸತ್ಯಲ್ನ ಪನ್ಪೇರು. ಬಬ್ಬಗ್ ಆಯಡ ಇಪ್ಪುನ ಅತಿಯ ಮನುಷ್ಯ ಶಕ್ತಿದ ಬಗ್ಗೆ ಅರಿವಾಪುಂಡು. ಐನು ಪರೀಕ್ಷೆ ಮಲ್ಪೆರಿಗೋಸ್ಕರ ಬಬ್ಬ ಮೆಕ್ಕಗ ಪೋಪೆ ಅವಲೊಂಜಿ ಮಾಯಾಶಕ್ತಿಡ್ ಕೋಟೆನು ನಿರ್ಮಾಣ ಮಲ್ಪೆ. ಅವೇ ಮಾಯಾಶಕ್ತಿಡ್ ಐನು ಕಣ್ಮರೆಲ ಮನ್ಪೆ. ಬಬ್ಬ ಮಲೆಯಗ ಪೋಪೆ ಅವಳು ಸೈತು ಪೋಯಿನ ಬಿಳಿ ಶಾಂತಿ ಮರಣ ತೂಪೆ. ಐಟು ಪಡಗನು ನಿರ್ಮಾಣ ಮಲ್ಪೊಲಿ ಪಂದು ಆಲೋಚನೆ ಮಲ್ತದು. 10 ಆಚಾರಿ ಬೊಕ 10 ಕಮ್ಮಾರಿರು ತುಳ್ನಾಡು ಲೆತ್ತದು ಪಡಗು ನಿರ್ಮಾಣ ಮಲ್ಪೆ. ಮಾಯಾಶಕ್ತಿಡ್ ಅವು ಸುಲಾಬಡು ತಯಾರಿಲ ಆಂಡ್ ಶುಭ ಮಂಗಳವಾರ ಸಿಂಹರಾಸಿಡ್ ಈ ಪಡಗನು ಅಕಲು ಉದ್ಘಾಟನೆ ಮಲ್ಪೇರು. ಅಪಗ ಮರಕ್ಕೆಲೆರು ಬೊಕ್ಕ ಒಕ್ಕೆಲ್ದಕ್ಲು ಪೂರ ಐತ್ತೇರು. ಬಬ್ಬ ಸಮುದ್ರಗ್ ಪ್ರಯಾಣಗ್ ಪೋಪುನೆಡ್ದು ದುಂಬು ಪೊಪ್ಪ ಅಮ್ಮಡ ಮಗ ಪನ್ಪುನ ಪದವಿನ ಬುಡ್ದು ಪ್ರಾರ್ಥನೆ ಮಲ್ತೊಂದು 7 ಸಮುದ್ರ ತಿರ್ಗೆರೆ ಸುರು ಮಲ್ತೆ. ಪಡಗು ಪ್ರಯಾಣಡ್ ಬಬ್ಬಗ್ ಮಸ್ತ್ ಕಷ್ಟಕಾಲ ಬರ್ಪುಂಡು. ಆಂಡಲ ಬಬ್ಬೆನೇ ನಾವಿಕೆಯಾದ್ ಪಡಗನ ಸಾಗಿಸಾದ್ ಲಾಸ್ಟ್ಗ್ ಮೂಲೂರುದ ಕರಾವಳಿ ಪ್ರದೇಶ ಬತ್ತದ ಸೇರ್ವಿ. ಅಪಗ ಆ ತೀರದ ಜನಕ್ಲು ದೂ ನಮ್ಮ ಪೂರ್ವಜರ್ನ ಪಡಗ್ ಐಟು ಬಂಗಾರ ಬೆಳ್ಳಿನ ಮೆಕ್ಕಲು ಕೊನದು ಇಪ್ಪೊಡು ದೂ ನಮ್ಮಕ್ಲಿಗೆ ಸೇರುಡು ಪಂಡದು ಎನ್ನಿದು ಪಡಗನು ವಶ ಮಲ್ಪೆರೆ ತೂಪೆರು. ಆಂಡ ಪಡಗು ನೀರಿದ ಅಂಚಿ ಪೋಪುಂಡು. ಕುಡಾ ಮನದಾನಿ 1300 ಜನ ಬತ್ತದು ಈ ಪಡಗು ನಮ್ಮ ಪೂರ್ವಜರ್ನ ದು ನಮಕ್ ಸೇರುಡಾಯ್ನ ಪಂದ್ ಐನು ವಶ ಮಲ್ಪೆರೆ ತೂಪೆರು. ಅಪಗ ಬಬ್ಬ ಪಡಗುನು ಮಾಯ ಮಲ್ಪೆ ಅವು ಮಾತ್ರ ಅತ್ತಂದೆ ಬಬ್ಬಲ ಭೌತಿಕ ದೇಹನ ಬುರ್ದು ಮಾಯ ಆಪೆ ಇಂಚ ಬಬ್ಬಲ ಕಾಯ ಬುರ್ದು ಮಾಯ ಸೇರೊಂದು ಬಾಬ್ರಾಯ ಪನ್ಪುನ ದೈವ ಆದ್ ಹೊರಹೊಮ್ಮಿಯೇ. ಮಾಯ ಆಯ್ನ ಶಕ್ತಿ ಅವ್ವೇ ರಾತ್ರಿ ಅಯ್ಯಂಗಾಳ ಕಟ್ಟೆಡು ಮಲ್ಲ ಡ್ರಮ್ಮಿಂಗ್ ಬೊಕ ಕಾಹಳೆನ ಐತ ಶಕ್ತಿಡು ಉತ್ಪಾದಿಸುಂಡು. ಮನದಾನಿ ಬೈದ್ಯ ಅಂಗದರ ಪೊಂಗದರ ಪನ್ಪುನಾಯಿ ತರಕಾರಿ ಬೊಕ್ಕ ತೆತ್ತಿನ ಕೊನೊಂದುಪ್ಪುನಗ ಬಬ್ಬುನ ದೈವದ ಸಾನ್ನಿಧ್ಯನು ಪಂಡ ಬಬ್ರಾಯ ದೈವದ ಸಾನ್ನಿಧ್ಯನ ತೂಪೆ. ಬೈದ್ಯಗ್ ದೈವದ ಕಾತರಿ ಆಪುಂಡು. ಆಯೆ ಅಲ್ಪ ದೈವಗ್ ಗೌರವ ಸಲ್ಲಿಸಾವೆ. ಅಪಗ ಬಬ್ರಾಯ ದೈವ ಐತ ನಿಜ ಸ್ವರೂಪನು ತೋಜಾ ಉಂಡು. ಆಂಡ ದೈವ ಪನ್ಪುಂಡು ಎನ್ನ ಉಪಸ್ಥಿತಿನ ಈ ಊರುಡು ಏರಡಲ ಪನ್ರೆ ಬಲ್ಲಿ ಅವನಿನ್ನ ಬುಡೆದಿ ಕುಂಜಿ ಬೈದ್ಯದಿಗ್ಲ ಗೊತ್ತಾಯರೆ ಬಲ್ಲಿ ಪಂದ್ ಬೈದ್ಯ ಒಪ್ಪಿಗೆಲ ಸೂಚಿಸಾವೆ. ಅವೇ ಒಂಜಿ ದಿನ ಬೈದ್ಯಗ್ ಏತು ಕಲಿ ತಿಕ್ಕುಂಡು ಪಂಡ ಬೊಡಿದಿಗ್ ಐನು ಮಾರ್ದು ಸಾಕಾಪುನು ಪಂಡ ಕಲಿ ಮಾರ್ದು ಸಾಕಾಪುನು. ಆಂಡ ಬೊಡಿದಿಗ್ ಸಡನ್ ಆದ ಬತ್ತಿನ ಅದೃಷ್ಟನು ತೂದು ಡೌಟ್ ಆಪುಂಡು. ಆಲ ಬೈದ್ಯಡ ನಿಜ ಪನ್ಪುಲೆಕ ಕೇನ್ವಾಲು ಒತ್ತಾಯಲ ಮಲ್ಪೋಲು ಪಂಡಿಜಿನ ಯಾನ ನಿನ್ನ ಬುಡಿದಿಯೇ ಅತ್ತಂದು ಪನ್ಪಾಲು. ಬೈದ್ಯೆ ಬೇತಿ ದಾರಿ ಇಜ್ಜಂದೆ ಬಾಬ್ರಾಯ ದೈವದ ಭೇಟಿ ಆಯ್ನ ರಹಸ್ಯನು ಪಂಡದು ಬುಡ್ಪೆ. ಆಂಡ ಮನದಾನಿ ಬೈದ್ಯಗ್ ಇಡೀ ದಿನಟ್ ಒಂಜಿ ಬೊಟ್ಟು ಪನಿತ್ತು ಕಳಿಲಾ ತಿಕ್ಕುಜಿ ಬೇಸತ್ತು ಪೋಯ್ನ ಬೈದ್ಯೆ ವನಸಾಂಡಲ ಮಲ್ಪುಗ ಪಂಡದು ಎನ್ನಿದು ಆಡ ಇತ್ತಿನ ತೆತ್ತಿ ಬೊಕ್ಕ ತರಕಾರದ ಬುಟ್ಟಿನ ದೆತ್ತದು ಐನು ದೆಕ್ಕುಗ ಪಂದ್ ಅಯ್ಯಂಗಾಳ ಕಟ್ಟದ ಕೈತಳ್ಳೆ ಇಪ್ಪುನ ತಾವರದ ಕೊಳಕ್ ಜಪ್ಪು. ಅಪಗ ಬಾಬ್ರಾಯ ದೈವ ಆಯನ ತಪ್ಪುಗು ಪಂಡ ಆಯ ಬುಡಿದಿಲ ಸತ್ಯ ಪನ್ನೆಕ್ಕೋಸ್ಕರ ದೈವ ಆಯನ ನೀರ್ದೊಲೈಗ್ ಒಯ್ತೊನ್ನುಡು. ಬೈದ್ಯ ಬಯ್ಯ ಆನಗಲ ಬರ್ಪುನನೇ ತೋಜುಜಿ. ಅಪಗ ಕುಂಜಿ ಬೈದ್ಯದಿಗ್ ಗಾಬರಿ ಆದ್ ಆಲೆ ಕಂಡನಿನು ನಾಡೊಂದು ಬರ್ಪಲ್. ಆಲೆಗೆ ಕಂಡನಿ ತಾವರೆ ಪೂತ ಕೊಳಕ ಜತ್ತಿನ ಹೆಜ್ಜೆ ಗುರುತು ತಿಕ್ಕುಡು. ಆಂಡ ಅವಳು ಏರ್ಲ ತೋಜೊಂದು ಇಜ್ಜಾಂಡ್ ಆಲ ಜನಕ್ಲಿನ ಪೂರಲೆತ್ತದು ಕಂಡನಿನು ನಾರ್ದು ಕೊರ್ಪುಲೆಕ ಪನ್ಪಾಲ್. ಆಂಡ ಏತು ನಾಡಿನಲ ಬೈದ್ಯ ತಿಕ್ಕುಜೆ. ಅಪಗ ಬೇತಿ ದಾರಿ ಇಜ್ಜಂದೆ ಆಲ ದೇವರಿಗೆ ಪ್ರಾರ್ಥನೆ ಮಲ್ಪೋಲು. ದೇವಾಲಯ ಬುಕ್ಕ ದೇವಸ್ಥಾನ ನಿರ್ಮಾಣ ಮಲ್ಪುಲೆಕ ಪಾತೆರ ಕೊರೊಂದಿಪ್ಪುಲೆಕನೆ ಆಲ್ನ ಕಂಡನಿ ನೀರಿಡ್ದು ಮಿತ್ತು ಬರ್ಪೆ. ಐರ್ ಬೊಕ್ಕ ಪೂರಾ ಊರ್ದ ಜನಕ್ಕುಲ್ಲ ಸೇರ್ದು ಜ್ಯೋತಿಷ್ಯರ ನಾಡೆ ಪೋಪೇರು. ಅಪಗ ಅಕ್ಲೆಗೆ ಗೊತ್ತಾಪುಂಡು ಗ್ರಾಮಡು ಒಂಜಿ ಪೊಸ ದೈವ ನೆಲೆ ಆತಂಡು ಆ ದೈವಗ್ ಪೊಸ ಭೂತಸ್ಥಾನ ಕಟ್ಟಾದು ನಿಯಮಿತ ಸೇವೆ ಕೊರುಂಡು ತೋಜಿದು ಬರ್ಪುಂಡು. ಇಂಚಾ ಬಾಬ್ರಾಯ ದೈವ ತುಳ್ನಾಡು ನೆಲೆಯಾಂಡು ಐರ್ ಬೊಕ್ಕ ದೈವ ಬೇತೆ ಬೇತೆ ಕೋಡಿಡು ಪೋದು ನೆಲೆಯಾತಂಡು. ಇಂದು ಬಾಬ್ರಾಯ ದೈವ ಒಂಜಿ ಮುಸ್ಲಿಂ ಮೂಲ ಪನ್ಪುನ ಆಧಾರಡು ಈ ಕತೆ ಉಂಡು. ಆಂಡ ಮೊಗವೀರ ಸಮುದಾಯ ಈ ಬ್ಯಾರಿ ಮೂಲದ ಕತೆನು ಸಂಪೂರ್ಣವಾದ ತಿರಸ್ಕರಿಸದೆ ಕುಡುಂಜಿ ಬೇತೇನೆ ಕತೆನು ಪನ್ಪುಂಡು. ಅಂಚಾಂಡ ಬಲೆ ಅವು ಕತೆ ದಾದ ಪಂದ್ ತೆರಿಯೋನ್ಗ ಮೊಗವೀರರು ಬಾಬ್ರಾಯ ದೇವನು ಪನಡವ ರಾಜಕುಮಾರ ಬಬ್ರುವಾಹನ ಪಂದ್ ಪನ್ಪೇರು. ಅರ್ಜುನನ ಬುಡಿದಿ ಬೆಸ್ತ ಸಮುದಾಯಗ ಸೇರಿನ ಪ್ರಮೇಳನ ಮಗಿನೇ ಬಬ್ರುವಾಹನ.
ದುಂಬುಗು ಮೊಗವೀರರು ಗಂಗಟಿಕ್ ತೀರ ಪ್ರದೇಶ ಆದ್ ಪ್ರಸ್ಥಭೂಮಿ ಆದ್ ಪರಶುರಾಮನ ಸೃಷ್ಟಿದ ಭೂಮಿ ತುಳ್ನಾಡ್ಗ್ ಬತ್ತದ ನೆಲೆಯಾತಿರ ಪಂದ್ ಈ ಕತೆ ಪನ್ಪುಂಡು. ಅಕ್ಲು ಸಮುದ್ರ ತೀರಡು ಬತ್ತದ ನೆಲೆಯಾತೇರು. ಈ ಬಾಬ್ರಾಯ ದೈವನ್ ಅಕ್ಲು ಈಡಿಗ್ ಕನತದೇರು. ಅಂಚಾಡಂದು ಪಿದೈಡ್ದು ಬತ್ತಿನ ದೈವ ಪನ್ಪುನ ಅರ್ಥ ಬರ್ಪುಂಡು. ಮೊಗವೀರರು ಬಾಬ್ರಾಯ ದೈವನ್ ಅಕ್ಲ ರಕ್ಷಕ ದೇವತೆ ಬೊಕ ಸಮುದ್ರಡ್ ಬೆಸ್ತನಕ್ಲೆಗ್ ರಕ್ಷಣೆ ಕೊರ್ಪುನ ಮುಖ್ಯ ದೈವ ಅಂದ್ ನಂಬುವಿರು. ಜಾರಂದಾಯ ದೈವನ್ ಭೂಮಿದ ರಕ್ಷಣೆಯಿಂದಲ ಸಮುದ್ರಡ್ ಬಾಬ್ರಾಯ ದೈವದ ರಕ್ಷಣೆಯಿಂದಲ ಮೊಗವೀರರು ನಂಬುವಿರು. ಜಾರಂದಾಯ ದೈವ ಬೊಕ್ಕ ಬಾಬ್ರಾಯ ದೈವನ್ ಗ್ರಾಮದ ದೈವಿಕ ಶಕ್ತಿಯಾದ ಅಕ್ಲ ಆರಾಧನೆಲ ಮಲ್ಪುವಿರು. ಅಕ್ಲ ಬಾಬ್ರಾಯ ದೈವ ಒಂಜಿ ಮುಸ್ಲಿಂ ನಾವಿಕ ಪನ್ಪುನ ಕತೆನ್ ತಿರಸ್ಕರಿಸುವಿರು. ದು ಬಾಬ್ರಾಯ ದೈವದ ಚರಿತ್ರೆಗೆ ಇಪ್ಪುನ ರೆಡ್ ಬೇತೆ ಬೇತೆನೆ ಕತೆಲು ದಾಲ ಒಪಿನಿಯನ್ ಇತ್ತನಲ ಕಮೆಂಟ್ ಇಡುಪಲ್ನೆ. ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ, ಅಂಚೆನೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತ್ ಸಪೋರ್ಟ್ ಕೊರ್ಲೆ. ಥ್ಯಾಂಕ್ಸ್.